ಒಂದೆರ ಕೆಜಿ ಒಂದು ಪೈಸಂದ ಶೋಕ್ ಮಂತದ್ದು ಕ್ಲೀನ್ ಮಾಡ್ಕೊಡು ಕೋರಿನ ಪೂರ ಶೋಕ್ ಮಂತದ್ದು ಕ್ಲೀನ್ ಮಾಡ್ಕೊಡು ತುಂಡು ಮಂತದೇ ಇದು ಒಪ್ಪಲಂಚು ಮಲ್ಲ ಮಲ್ಲ ಎತ್ತನೇನಂತೆ ತುಂಡು ಮಂತುಂಡು ಗ್ಯಾಸ್ ಅಂತದ್ದು ಸಿಮ್ ಮುಡ್ತಿತ್ತೆ ಒಂಚು ತಾರದೆಣ್ಣೆ ಪಾಡು ದಿನ ಪಾಡ್ಜು ಒಂದು ತಮಿಣ್ ಪಾಡ್ದು ಬೇವ್ರೆ ಕರಿಬೇವು ಒಂಜಿ ನೀರುಳ್ಳಿ ಫ್ರೈ ಮಾಡ್ಕೊಡಂತೆ ಚೂರು ಕಲರ್ ಚೇಂಜ್ ಬರೋದು ಫ್ರೈ ಮಾಡ್ಕೊಂಡಾಗ ಸೋಕು ಫ್ರೈ ಆದ ಪಕ್ಕ ಕೋರಿನ ಬೇರೆ ಬದಿ ಹೋಗಿ ಕೊತ್ತಂಬರಿ 1 ಕೆಜಿಗೆ 1 ಪುಂಡಿದ ಲೆಕ್ಕನೆ 1.5 ಕೆಜಿಗೆ 1 ಪುಂಡಿಲ 1 ತೆಲ ಪಾಡಿಯೆ ಸೋಪುಂಡು ಕೊಟ್ಕೊಡು ಕೊತ್ತಂಬರಿನ ಐಡುವಕ 1 ಜೀರ್ದಾರಿನ ಪಾಡೋದು ಎಣ್ಣೆದಾಲ ಪಾಡಿಸಿ ಅವೊಂದು పొడి మంటారండి మిక్స్డ్ పార్ట్ సుక్క డ్రై సుక్క ಮೆತ್ತೆ ಮೆತ್ತೆ ರೆಡ್ ಬಾಜಿ ಲಾಂಟ್ದು ದೆಪ್ಪೆರಣ್ಣಗ ಬಾಜಿ ಅವಿನ ಕೈಪೆ ಬಾಜಿ ಜಾಸ್ತಿ ಗೊತ್ತಿಲ್ಲ 2 kg ಕೂಡ ಮುಂಚೆ ಕೊಟ್ಟಿಲ್ಲ ಒಂದು ಪುಂಡಿನ ಕೊಟ್ಟೆಲ್ಲ
ಮಲ್ಪುನಾಗ ನೀವು ಶುಂಠಿಲ ಒಂಜಿ ತುಂಡು ಶುಂಠಿಲ ಉಳ್ಳಿಲ ಒಂಚೂರು ಪಾರ್ದು ಒಟ್ಟಿಗೆ ಗ್ರೈಂಡ್ ಮಾಡ್ಕೊಡು. ಸೋಪು ಕೆಂಪು ಕಲರ್ ಬರಡುಂದು. ಪಾರ್ದು ಗ್ರೈಂಡ್ ಮಾಡ್ಕೊಂಡು ಐದು ಪಾಡ್ನ ಮಸಾಲೆ ರೆಡಿ ಆಗ್ತದೆ. ಕೋರಿ ಬೇಯಿಸಿದ ಸೋಪಾಡು ಈಗ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಹುಳಿಲ ಪಾಡ್ನ ಗ್ರೈಂಡ್ ಮಾಡ್ತದೆ ಒಟ್ಟಿಗೆ ಮಾಡುದು. ಮಿಕ್ಸ್ ಮಾಡ್ಕೊಡು. ಸಾಮಾನು ಪೂರ ಪಾರ್ದನ ಮುಂಚಿದ ಪುಡಿ ತೂವಡು ಪುಡಿ ಮಾಡ್ತದನ ತೂಕ ಖಾರ ಕಮ್ಮಿ ಆಗ ಅವರವರ ಖಾರ ಜಾಸ್ತಿ ಮುಂಚೆ ಮಂತದ ಮಿಕ್ಸ್ ಮಾಡ್ಕೊಡೊಂದು ಸರಿ ಹಿಟ್ಟನ್ನು ಅನ್ಕೊಡು. ಒಂಚೂರು ನೋಬೇಡ ಖಾರ ಪುಡಿ ಮುಚ್ಚಿಟ್ಟು ಹೋಯ್ತದಾಡು. ಇಲ್ಲಿ 5 ನಿಮಿಷ ಬಾಯ್ದು ಈ ಕಡೆ ಮಿಕ್ಸ್ ಮಾಡ್ಕೊಗ ಖಾರ
ರೆಡಿ ಅಂದ್ರೆ